ಇಂಕಲ್ಲ ಗಾರ್ಮೆಂಟ್ಸ್ ಪೂಜೆ ಅದು ದೇವಸ್ಥಾನ ಹೋಗಿ ಬತ್ತು ಆವನೇ ಇಲ್ಲ ಬರ್ನ 2 ಗಂಟೆ ಅನ್ಬೇಕು ನರ್ಸ್ ಮಲ್ತೀನಿ ಅಂಚ ಇನಿಯ ತುಳಸಿ ಪೂಜೆ ಇಂಕಲ್ಲ ಅಂಚ ರೆಡಿ ಮಲ್ತೊಲ್ಲೇರು ನಾನಂತೆ ಬೇಲೆ ಉಂಡು ಫ್ರೆಶ್ ಅದು ಕುಲ್ಲೀನಿ ನಾನು ಪಂಡ ಕೋಡೆ ಕೆಲವರು ಕೋಡೆ ಮಲ್ತೇವೆ ತುಳಸಿ ಪೂಜೆ ಫುಲ್ಲು ಬರ್ಸ ಇತ್ತು ಮಲ್ಪೆರೆಗೆ ಹತ್ತಿಚ್ಚಿ ಆಗಲಿ ಅಂಚೆ ಹಿಂಗೆ ಕ್ಲೀನಿಂಗ್ ಮಲ್ತಂದಿಲ್ಲ ಬರ್ಸಾರ ಪೋಡಿಗೆ ಬೈಕ್ ಒಂಚೂರು ಬೇಗ ರೆಡಿ ಮಲ್ಪುಗ ಬಂದು ಆ್ಯಂಡ ಬರಂದು ಬರ್ಸ ಪೂಜೆ ಲಾಯ್ಕ್ ಆವಾಡು ಬಂದು ಪಂಡ ಬರ್ಸ ಹತ್ತನದ್ದು ಪೂಜೆ ಅನ್ಪರ ದೀಪ ದೇವರೆಗೆ ಪೂಜೆ ತೂಕ ಬರ್ಸ ಬರಂದು ಅಂಚ ಏನು ಬೇಗ ಆಯ್ತೆ ಅಂತೆ ಬೇಲೆ ಉಂಡು ರೆಡಿ ಮಲ್ಪೊಡು ನೆರ್ಪೇರು ಆರಾದು ಮಲ್ತೊಂದುಲ್ಲೇರು ಅಂಚ ಎನ್ನಮಾಗಿ ತೆಲ್ಪೊನ್ ಚಿಟ್ಟೆ ಬಿಳಿ ಪನ್ಪಿ ಒಂದು ಡ್ರೆಸ್ಸಿಗೆ ಚಿಟ್ಟೆ ಬಿಳಿ ಹಾಕೊಂಡ ಆಯ್ ಪನ್ಪಿನ ಚಿಟ್ಟೆ ಬಿಳಿ ಲಕ್ಕ ತೋಜುಂಗೆ ಅಂಚ ಆಯ್ ಫುಲ್ ಪಟಾಕಿ ಉಡ್ಪಿನ ಯಾರು ಬರ್ನಾಗ ಪಟಾಕಿ ರೋಸಂಬೋದು ರವೆ ಬೆಲೆ ಪಟಾಕಿ ಉಡ್ಪಿನ ಅಂಚ ಜೋಕುಲು ಪೂಜೆ ರೆಡಿ ಮಲ್ಪುನ ತುಯ್ಯರ್ಡ ಆಗಲೇನಂತ ಗೊತ್ತಪ್ಪಣ ಏನ ಮಲ್ತುವರು ಏನೇ ಎಂಚ ಪೂಜೆ ಮಲ್ಪುರ ಪೂರ ತೂಂಡ ಹಾಕೊಂಡು ಒಂದಂಚ ತಗದೆ ಪಟಾಕಿ ಬಸದ್ಕೊಂಡು ಆಗ ಪಟಾಕಿ ಬಿಡುತ್ತೇಳು ಪೂಜೆ ಎಂಚ ಏನಮ್ಮ ಶಾಸ್ತ್ರ ಮಲ್ಪುರ ಒಬ್ಬರು ದಾಲ ಗೊತ್ತಾಗ್ತದೆ ಅಂಚ ನಮ್ಮ ಜೋಕ್ಲಿಗಂತೆ ಪಂಡುಕೋರುಡು ಒಂದು ಅಂಚಾತು ಮಗಳು ಅಲ್ಲೇ ಪಟಾಕಿ ಬಿಡೋದು ಬೇರೆ ಅಂಚ ಸರಿ ನಾನೀಗ ಬೊಕ್ಕ ತಿಕ್ಕುವೆ ಪೂಜೆದವಂತೆ ವೀಡಿಯೋ ಪಾಡು ತೋಜಾಗ ಓಕೆ ಬಾಯ್ ಅಶ್ಮಂತು ಗಾಡಿ ಎದುರು ಬರ್ತದೆ ಎಲ್ಲ ಅವು ಮಾಮ ಕೊಡ್ತಾರೆ ದೀಪ ಎಲ್ಲ ಮೆಲ್ಲ ಕೈ ಪೂವ ಬೋದಲ್ಲಿ ಉಂಡ ತಾಯಿಕ ಒಯ್ಕು ಓಯ್ ಅಪ್ಪು ಅವ ಲೈಟ್ ಪಾಡ್ದು ಜಾ ಅವು ಜಿಗಿ ಮಿಗಿ ಲೈಟ್ ಮೊನ್ನೆ ಪಾಡ್ದಾರ ಪಾಡ್ದಾರಾ ಚಾಲುಂಡಾ ಹಾಂ ಪೂಜೆ ಪೂರ ರೆಡಿ ಮಲ್ತೊಂದುಲ್ಲೇರು ಜೋಕುಲ್ ಪೂರ ಅಂತೆ ಅಗಳ ನೆಂಚೂರು ಫ್ರೀ ಇಕ್ತಾರತ್ತ ಜೋಕುಲ್ ಅಂಚೆ ದೀಪ ಬತ್ತಾರೆ ಬನ್ನಿ ಅಗಳಗಳಂತೆ ಗೊತ್ತಾಪಣ ತಂಚ ಪೂರ ಲಾಯ್ಕ್ ಮಂದಿ ಏರು ಅಂಚ ಬೊಕ್ಕ ಎನ್ನ ಮರ್ಮಲ್ಲ ಹಿಂಗೆ ಹೆಲ್ಪ್ ಮಲ್ತೊಂದುಲ್ಲದು ಅಲ್ಲ ಬರೋದು ದೀಪ ಬರೋದು ಈಯೋದು ನಾನು ಗಂಟೆ ಆಂಡೆ 7:09 ನಾನು ಪೂಜೆ ಸ್ಟಾರ್ಟ್ ಮಾಡ್ಕೊಡೆ ಪೂಜೆ ನೋಡ್ತಿದ್ದೆ ಆರತಿ ಆಯ್ತು ನಿಶ್ಚಿತ ಮನೆ ಫಸ್ಟ್ ಅಪ್ಪನ ಮಗ ನಿಶಿ ಮನೆ ಬಸ್ಸಲ್ಲಿ ಮನೆ ಫಸ್ಟ್ ದೀರ್ವಲ್ಲಿ ಅಲ್ಲಿ ಮಾಮನ ದೀರ್ವಲ್ಲಿ ಫಸ್ಟ್ ಮನೆ ಉಳಿದಿಲ್ಲ
ಕಟ್ಟಿ ಬರ್ತಲ್ಲ ಚೊಂಬು ಬಟನೆಲ್ಲ ಕೂಡ ಕಲೆ ಬರ್ತೀನಿ ಗೋಡೆ ಆಗ ಏನು ಇರ್ತಾರೆ ಗೋಂದು ಮಾಡಿದಾಗ ಪೂಜೆ ಆಗುದು ಅನ್ಬಿಡಿ ಇವಾಗ ಆಸೆ ಆಯ್ತು ತಿರ್ತಿದ್ಯಾ ಅಲ್ಲಿ ಅವ ಹಂಚಿ ತಡ್ಡೇಡು ಸಂಗೀತ ಅದಕ್ಕೆ ಸಾಂಬಾರು ಕೊಂಚ ತುಂಡು ಬೂದಿತ್ತು ಗಣಪತಿ ಅವು ಮಿತ್ ಬಿತ್ತವೆ ಏನು ಅನ್ನಿ ಕಲ್ಲಿದ್ದು ಕರಿಯಲ್ಲ ನಂಜಿ ಕುಂಚುಬೆ ಹೋದ ఇప్పుడు ఉందో ఇంచి పోలా నీకు తోచుందా సీరియల్ ರಾಕೆಟ್ ಬರ್ಚಿ ಪೆಟ್ಟು ತಿನ್ನೋಡ ಬೇರೆ ಇಲ್ಲ ಫೋಡ್ ಅಯ್ಯೇ ಅವಸು என் கலஞ்சிக்க வத்துனவங்க அவங்க வீடியோ எத்துனது ಚೂರು ಅಂಜಿ ಅಂಜಿ ತೂವಾಡಾಯ್ ಅಲ್ಲಲ್ಲ ನಾ ತನಿಸಿಡಲೆ ಒಂದ್ಲೆ ಒಂಚೂರು ಮಗ ತನಿಸಿ ಬರ್ಪ ನೆಕ್ಸ್ಟ್ ಟೈಮ್ ದೊಡ್ಡ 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 ಸಾಚಿಗೆ ಮಸ್ತ್ ಸಿಕ್ಕ ಅದು ಕರ್ನಾಟಕ ಮಾಡ್ದು ಬಿಂದಿಲ್ಲ ಸಾರಿ ಸಾರಿ ಕರ್ನಾಟಕ ಮಾಡ್ದು ಆ ನಿಜ ದುಡ್ಡು ಹತ್ತು ಹಾಗೆ ಜೋಕ್ಲಿಗೆ ಕೂಡ ನಿಂಡು ಬಾಕ್ಸ್ ತುಲಾಡ್ ಬೈದು ಹಾಂ ಬಸ್ಸು ಅವ್ಳು ದುಡ್ಡು ನಿನ್ಗೆ ಅವ ಕಡಿದಿಲ್ಲ ಬಚ್ಚ ಅಪ್ಪ ಬಸ್ಸಲ್ಲ ಪೂರ ಬಿಡ್ತು ಸೈಡ್ ವಾಲ್ ಸೈಡ್ ವಾಲ್ ಕಣ್ಣಿಗೆ ಬರಿಯ ಕಣ್ಣಿಗೆ ದೂರ ಬೋಲೆ ದೂರ ಬೋಲೆ ದೂರ ಬೋಲೆ ಇಂಕಲ್ನ ಪೂಜೆ ಸಿಂಪ್ಲಿ ಪೂಜೆ ಮುಗಿಡ ಜೋಕುಲರು ಪಟಾಕಿ ಬಿಡೊಂದುಲ್ಲೆ ಆಗ ನಾತುಜಿ ಗಂಟೆ 19 ನನ್ನ ಮುಗಿತುಜಿ ಆಗಲೇ ಒಂಜಿ ಖುಷಿ ಪೂಜೆ ಬರ ತೂಪಿನತ್ ಖಾಲಿ ಇಂಚ ಪಟಾಕಿ ಉಡ್ಪಿನ ಒಂಜಿ ಖುಷಿ ಅಂಚ ಇಂದು ವೀಡಿಯೋ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ನಿಗಲಿಗೊಂದು ವೀಡಿಯೋ ಇಷ್ಟ ಆಂಡ ತೂಲೆ ಲೈಕ್ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್.